ಎಬ್ಬಿ ಎಬ್ಬಿ ಸೇಮ್ ಚೀ ಚೀ ಬೇಬಿ ಎಬೋ ಬಾಬಾದ ಪೂರ ಕುಜ್ಜಾಲು ಪೋಂಡಾತ ತೆಕ್ಕ ಆಲ್ ಈತಿಲ ಮಲ್ತೀನಿ. ಹ್ಞೂ ದೀಕ್ಷಾ ಈತಿಲ ಮಲ್ತೀನಿ ಗೊತ್ತುಂಡ. ಆಲೊಂಜಿ ಉಪದ್ರವೇ ಮಲ್ಪುಂಡು ದೀಕ್ಷಾ. ಚಾರ್ಜರ್ ಉಂಡೆನ್ನ. ಗೊತ್ತು ಮಕ್ಕದೆ. ಕುಂಬೆ. ಆಯ್ತೆ ಕುಲ್ಲುವನಾ? ಅಪ್ಪ ಲಕ್ಲೆಪನ ಲಕ್ಲೆಪ್ಪ ಅಪ್ಪು ಅಂಡ ಬೇಗ ಅರ್ಥ ಆಪುಂಡ. ಆಯ್ ಬೊಕ್ಕ ಹೊರ ತುಚ್ಚು ಎಂಕ ಅವು ಪೋಡ್ಗೆ ಲಕ್ಕ ಲಕ್ಕು ಜೇಗೆ ಅಂದೆ ಮುಟ್ಟಿಡಲ್ಲ ಲಕ್ಕು ಜೇಗೆ ಏ ಮೇಲನೆ. ಮಾತೆರ್ಲ ಖುಷಿ ಎನ್ ಎನ್ನುವೆ. ಎನ್ನ ಮಗಲ್ ಬೆಂಗಳೂರು ಬೈದವಳು ಮುರಾನಿ. ಅನ್ನ ಜ್ಯೋತಿಗೆ 14ಕ್ಕೆ ಬರ್ತಡೆ. ಬೊಕ್ಕ ಆಲೂರು ತೋಟ್ಲ ಇತ್ತವ್ರು ನೇಯ್ತಾರೆ ಕೊರ್ದಿತ್ತ ಎಂಕ್ಲೆಗ್ ಅಪ್ಪಗ ಜ್ಯೋತಿಗೆ ಅಲ್ನ ಬರ್ತಡೇ ಪಲ ಮಲ್ಪರ ಆಪುಜಿ. ಅಂಚ ಇನಿ ಬೈದೋಲು ಬತ್ತಂಡ ಒಂಚೂರು ಎಂಕ್ಲ ರೂಬಿನ ಕುಜಾಲ್ ತೂತಾರತೆ, ರೂಬಿನ್ ತೂತಾರತ. ಆಯನ ಕುಜಾಲ್ ದೆಪ್ಪರೆ ಬಂದು ಬೆದ್ರಾಗ್ಲೆ ತೊಂದು ಪೋತೋಲು. ಅಂಚ ಇನ್ನಿ ಬರ್ತಡೆ ಅಲ್ಲ ಮಲ್ಪುನು ಬಂದು ಎನ್ನ ಅಕ್ಕನ ಜೋಕುಲು, ಎಲ್ಲಿ ಅಕ್ಕನ ಮಗ್ಗೆ ಪೂರ ಏರೆಲ್ಲ ಇಜ್ಜಿ ಎಂಕುಲೆ ಬೊಕ್ಕ ಏರ್ಲ ಇಜ್ಜಿ. ಅಲ್ಲ ಒಂಜಿ ಫ್ರೆಂಡ್ ಒಂಜಿ ಬೈದೆರ್ ಆತೆ. ಅಂಚ ಅದು ಒಂಚೂರು ಮಟನ್ದ ಕಜಿಪು ಮಲ್ತೆ, ಐದು ಕೋರಿ ಸುಕ್ಕ ನೆಯ್ತೊಂದು ಮಲ್ತದೆ ಆತೆ. ಬೊಕ್ಕ ಕಜಾರಿತ ಉಪ್ಪುಂಡು. ನಿಕುಲು ಯಾನ್ ಅಡಿಗೆ ಮಲ್ಪುನಾಗ ವೀಡಿಯೋ ಪೂರ ತೋಜಿಪಾಯಿಜಿ, ಯಾನ್ ಮಲ್ತೊಂದು ಇಪ್ಪೆ ಏಪಲ. ಮಟನ್ನ ಕಜಿಪುಲ ಪಾಡ್ದೆ. ಇನಿ ಪುರ್ಸೊತ್ತಾಯಿಜಿ ಉರುತೆ ಯಾನ್ ಅಲ್ಲ ಕಟೀಲು ಪೋದಿತ್ತೋಲು ಬತ್ತದಲ್ಲ ಪಕ್ಕ ಪಕ್ಕ ಉರುತೆ ಮಲ್ತೆ. ಅಪ್ಪ ಎಂಕ್ ವೀಡಿಯೋ ಮಲ್ಪರ ಆಯಿಜಿ. ತೂಕ ನನೊರ ಮಟನ್ ಕಂತುಂಡ ಅಪಗ ಯಾನ್ ಎನ್ನ ಬಿಮ್ಮ ಪೂರ ಉಂಗು ಉಂದು ಪುಡ ಪನ್ಪೆರ್ ತೂಲೆ ಚಲಿಕ್, ಅಂಚ ಪುಡಾತುಂಡು ಬಿಮ್ಮ. ಅಂಚ ಮಲ್ತುಂಡ ಮಾತ್ರ ಇಜ್ಜಿಂಡ ಒಂಜಿ ಬರ ಎಂಜಿನ ಉಂಗುದು ಪೋಯಿಲಕ ಆಪುಂಡು ಬಿಮ್ಮ ದಾದಂದ್ ಗೊತ್ತುಜ್ಜಿ. ಪುಡಾತು ಚಲಿಕ್. ಅಂಚ ಮಲ್ತಿನಿ ತೋಜಿಪಾವೆ. ಮಲ್ಪ ಮಲ್ಪುನಾಗ ವೀಡಿಯೋ ಮಲ್ಪರ ಆಯಿಜಿ. ತೂಲೆ ಮಟನ್ ಕಜಿಪು ನೆಯ್ತೊಂಪು ಮಲ್ತೆ, ಒಂತೆ ಒಂತೆ ಕೋರಿ ಸುಕ್ಕ ಮಲ್ತೆ ತೂಲೆ. ಅದೇ ಮಟನ್ ಸೂಪರ್ ಆತುಂಡು. ಮಟನ್ದ ಕಜಿಪು ಭಾರಿ ಶೋಕ ಆತುಂಡು ಮಾತ್ರ. ಒಂಚೂರು ತೆಲ್ಪು ಮಲ್ಪೊಡು ನೆನ್ನೆ ನೆಯ್ತೊಂಪುಗು. ಆಂಡ ಎಂಕ್ ದಾದನ ತೆಲ್ಪು ಮಲ್ಪುನು ಪಂಡ ಒಂಥರ ದಾಯೆಗ್ ಬೊರ್ಚಿ ಇಪ್ಪಡ್ಂದ್ ಆಂಡ್. ತೂಲೆ ಸೂಪರ್ ಆತುಂಡು ಕಜಿಪು. ಉಂದು ಮಟನ್ದ ಗೊತ್ತಾಪುಂಡು ತೂನಗನೆ. ನೆಯ್ತೊಂಪು ನೆಯ್ತೊಂಪು ಇಂತ ಸೋಕಾತುಂಡು ಮಸ್ತ್. ಒಂದು ನೆಯ್ಯಿ ಪಾಡಿಯೆ, ಒಂದು ಮಸ್ತ್ ನೆಯ್ಯಿ ಪಾಡ್ದೆ. ಅಂಚಾದ್ ನೆಯ್ತೊಂಪು ಸೋಕಾತುಂಡು, ಅಂಚ ಟೇಸ್ಟಿ ಆತುಂಡು. ಜೋಕುಲು ಒಂಚೂರು ತಿಂದೆರ್, ಅಂಚ ಗೊತ್ತಾಂಡ್ ಎಂಕ್. ನೆಯ್ತೊಂಪು ಮಲ್ತುದೆ. ಕೋರಿ ಸುಕ್ಕ ಸುಕ್ಕ ಮಲ್ತದೆ ಮಸ್ತ್. ಉಂದು ಮಸಾಲ ಪೊಡಿ ಮಲ್ತುದು ಪಾಡ್ನಿ. ಅಂಚ ಸುಕ್ಕ ಆತುಂಡು ಮಸ್ತ್ ಮಸ್ತ್ ಸೋಕಾತುಂಡು. ಕುಡ ತೂಲೆ ಮೀನ್ದ ಕಜ್ಪುಂಡು. ಕಲ್ಲೂರು ಮೀನು ಕನತ್ತಿತ್ತೇರು, ಮೀನು ಕೂಡ ಕಜ್ಪು ಮಲ್ತೆ. ಭಾರಿ ಶೋಕ ಆತುಂಡು. ಒಂಚೂರು ಬೆಚ್ಚ ಅನ್ಪರೆ ದೀಕಂದು ಶೋಕ ಆತುಂಡು ಮೀನ್ದ ಕಜ್ಪುಲ. ಮಟನ್ ತಿನ್ನಕ್ಲೆಗ್ ಮೀನ್ದ ಕಜ್ಪು ಮಲ್ದನು. ನನ ಮೀಪ ರೆಡ್ ಆಂಡ್ ರೂಬಿನ ಎಂಕಲ್ನ ತೂಲೆ ಪೂರ ಕುಜಾಲ್ ಪೂರ ದೆತ್ತೀನಿ. ನನ ಮೀಪ ರೆಡ್ಡ ಮಾಮ ತೂಪೇರತೆ, ಬೊಂಬೈದ ಮಾಮ ತೂಪೇರು. ಮಾಮ ತೂಲೆ ಎನ್ನ ಕುಜಾಲ್ ಪೂರ ದೆತ್ತರ. ಅವು ಮೋನೆದ ದೆತ್ತಿಜಾರು. എനിക്ക് ರೋಮನ್ ಎಜ್ಜಿಂಡ ಏ ಪಿನ್ನಿ ಅಂದ ಇತ್ತ ಮೀಪವ ನೋಡಿ. ತುಲೆ ಮೀಪದಾಂಡ್ ರೂಬಿನ್ ಕುಚ್ಚಿದಪ್ಪ ಏನು ಮೀ ಅಡುಗೆ ಮೀಪದಾಂಡ್. ಯಾನ್ ಮಿಂಚರ್ ಉಂಡಗೆ ನೇಕಿ ಬ್ಯಾಕ್ ಗ್ರೌಂಡ್ ಪಾಡ್ದು ತೋಜುಂಡು. ನಾನು ನಾನು ಕೇನ ಮಲ್ಲ ಜನ ಶಾಮಿಯಾನ ಬಡ. ಸರಿ. ಆಯ್ತಾ, ಮಾತಿರ್ಲ ವಿಶ್ ಮಾಡ್ಬಿಡಿ. ನೀವು ವಿಡಿಯೋನ ಪಡಬೇಡ. Happy birthday to you, happy birthday to you, happy birthday to you, dear ಕೋತಿ ಸ Jyothi. Happy birthday to you. ಬೊಟ್ಟುಲೆ. ತಾಕತಿ ಕೇಕ್. ಅಮ್ಮ ಅಮ್ಮ, ಬಲೆ ಬಲೆ. ಅಡುಗಂತಾವು ಅಡುಗಂತಾವು. ಕೇಕ್ ಮಾಡಿ ಇಷ್ಟ. ಬೋಲ ಬೋಲ. ಕೇಕ್ ಪಂಡ ಕೇಕ್. ತುಳಿಗೆ ಟೇಸ್ಟ್. ಇಂಚಲ್ ಇಂಚಲ್. ಈ ಕೊಡ್ಜನ ಬಾಯಿ ಕೊಡ್ಜನ. ಹ್ಮ್, ಇಂಚಿದ್ರೆ ನೆಕ್ಕಲ ಅಂಚಿದ್ರೆ. ಲಿಪ್ಸ್ಟಿಕ್ ಹೋಗ್ಬಿಡು. ಚೇರ್ಸ್ ಮಂತಿ. ಗಡ್ಡಪುರ ಅನ್ಪುರ. ರೂಪಿ ವರ್ರೆಜ್ಜ. ಹಾ, ಬಲ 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 ಇವಲ್ಲ. ಎಂಕ್ ಫೋಟೋ ಬಿಡ್ಚಿ, ಎನ್ನ ಪುದಾರು ಫೋಟೋ ಮಾತ ಬಿಡ್ಚಿ, ಎನ್ನ ಅಂಚಿನ ಆತ ಬಿಡ್ಚಿ, ಎನ್ ಚೂರು ಎಲ್ಲ ತುಂಬಿ ನಿಕ್ಕ ಮಲ್ಲ ಓಡ ಈ ದೀಲಗೆ. ನೀರು ಕಾಣದಿ, ನೀರು ಬರ್ಲೆ ಮಾರೆ ಬನ್ನಿ. ಉಂಟು ಸರಿ. ಬಾಯ್ ಕೊರ್ನ ಸರಿ, ಇದು ತೊಂದ್ರೆ ಒಂದಿರು ಒಂದಿರು ಒಂದಿರು. ಇಡೀ ಮೋನೆ ಮಲ್ಪ ಮೋನೆ ಫುಲ್ ಕೂರ್ತು ದುಂಬೆನ್ನ. ನಮ್ ಒಂದೇ ತಂತಪ್ಪಿಗೆ. ಮೆಗ್ಗಾನ. ಬಲದೆ ಬಲ. ಆ ಏರ್ಲಾ ಆಯ್ತು ಬಡದ ಪ್ಲೇಂಗ್ ಬೋರ್ಡು. ಓ ಕೈದಿಕ್ಕಲ್ಲ. ಬಾಲೆ ಎಲ್ಯ? ಓ, ಉಂಡೇತ್ತು. ಓ, ಪೂರ ಇಟ್ಟೇನಾ ನೀನ? ಕೆಬಿತ್ತಾನ ಕೆಬಿತ್ತ ಬಾರ್ಸೋಕುಂಡವ ಅಂದ. ಹ್ಞೂ. ಕಲ್ಲರ್ ಅಡ್ಡಣದು. ಐಟ್ ಇಂಜನ್ the letter ಉಂಡ, ಓದು. ಓಪನ್. ಗ್ರೀಟಿಂಗ್ಸ್. ಅವೇನು ಓಪನ್ ಅನ್ಪರಿ ಜೀತೆ. ಈತೇನಾ? ಹ್ಞೂ, thank you for everything. ಹ್ಞೂ ಹ್ಞೂ, ಅವೇನು ಓಪನ್ ಅನ್. ಇಂಗ್ಲೀಷ್ ವಿಚಾರದ ಆರ್ ಸೌಂಡ್ ಗೊತ್ತಿಲ್ಲ ಕಣ. ಬಾರ್ಸೋಕಾತು ನಿನ್ನ. ಅವು ಬರೀತೀನಿ, ಓದು. ಔಟ್. ಆಚೆ ಆಚೆ. ಬಾಕ್ಸ್ ನಾವು ಏನು ಮಾಡ್ತೀವ್ರಿ ನಿಂಬೆ? ಏನ್ ಮಂತೀನಿ? ಉಂಡದರಿಂದ. ವಾರ್ಸೋಕುಂಡು. ಹೊತ್ತಿಗೆ ಅಲ್ಕಿರ್ತೀನಿ. ಗಾಡಿ ಹೊಡೆ. ಒಂದಲ್ಲ, ಸೂಪರ್ ಪ್ಯಾಂಟ್. ಮಾರ. Thank you. ಇನಿ ಬೊಲ್ಪು ಒಂಚೂರು ಸುಮಾರು ಪೊರ್ತಾತುಂಡು ಕೇಕ್ ಕಟ್ ಪೂರ ಮಲ್ಪುನಗ. ಅಂಚ ಬೊಕ್ಕ ವೀಡಿಯೋ ಮಲ್ತಿಜ್ಜಿ. ಇನಿ ಒಂಚೂರು ಬೊಲ್ಪು ಚೂರು ನಿಕ್ಲ ಪಾತೆರ್ದು ವೀಡಿಯೋ ಮಲ್ತದ ಪಾಡ್ಗಂದು. ಲಾಸ್ಟ್ ಮುಟ ತೂಲೆ. ಅಲ್ಲ ಮೆಗ್ಗೆ ಎನ್ನ ಮಗಿ ಕಿಟ್ಟು ಕನ ಇದನ್ನ ಬರ್ತಂದು ಗಿಫ್ಟ್ ಭಾರಿ ಇಷ್ಟ ಆತುಂಡು ಅಲ್ಲೆಗ್. ಇತ್ತನ ಪೂರ ಮಿಕ್ಸ್ ಮಲ್ತದು ಐತ ಫೋಟೋ ಒಂದು ಪೂರ ಮಲ್ತದು ಒಂಜಿ ಗಿಫ್ಟ್ ಕನ ಐತೆ. ಭಾರಿ ಇಷ್ಟ ಆತುಂಡು ಅಲ್ಲೆಗ್. ಬೆಂಗ್ಳೂರಿಗೆ ಪತ್ತೊಂದು ಬಾರೆಗೆ ಅಂಚ ಅಣ್ಣನಕ್ಲು ಪೂರ ಗಿಫ್ಟ್ ಕೊರ್ತೇರು. ಈ ಸಾರಿ ಈತ್ ಗಿಫ್ಟ್ ಅಲೆಗ್ ಈತ್ ವರ್ಷೋಡು. ಅಂಚ ಅಂಚ ಈ ವಿಡಿಯೋ ನಿಕ್ಲೆ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೆನ್. ಇಷ್ಟ ಆಂಡ ಫಸ್ಟ್ ಟೈಮ್ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ತ್ ತೂಲೆ. ಬೊಕ್ಕ ಲೈಕ್ ಕೊರ್ರೆಲ ಮರಪೊಚ್ಚಿ. ಇತ್ರೋಡ್ದು ಎಂಚ ಎಂಕ್ ನಿಕ್ಲ್ನ ಸಪೋರ್ಟು ಇತ್ತುಂಡ ಅಂಚೆನೆ ನನಲ ಸಪೋರ್ಟ್ ಮಲ್ತೊಂದು ಬಲ್ಲೆ. ಗಿಲ್ಲಿ ರಕ್ಷಿತ ವಿನ್ನ, ಗಿಲ್ಲಿ ಫಸ್ಟ್ ವಿನ್ ಆತೆ, ಬೊಕ್ಕ ರಕ್ಷಿತ. ಬಾರಿ ಖುಷಿ ಆಪುಂಡು. ನಮನ್ಲ ಲೆತ್ತುಂಡು ಬಿಗ್ ಬಾಸ್ ಪೋಯಿ. ಎಂಕ್ ಏಪಾಂಡಲ ಒಂಜಿ ದಿನ ಸುದೀಪ್ ಸರ್ ಪಾತೆರೊಡು ಉಂದು ಭಾರಿ ಆಸೆ ಎಂಕ್. ಕೋಡೆ ಎಂಕ್ಲ ಸುಮಾರು ಪೂರ್ತಿ ಅಕ್ಕ ಸುದೀಪ್ನ ಸುದ್ದಿಯೇ ಪಾತೆರೊಂತ. ಅಂಚ ಖಂಡಿತ ಎಂಕ್ ಮೀನ್ ಅವಕಾಶ ತಿಕ್ಕಂಡ ಯಾನ್ ಖಂಡಿತ ಪೋವೆ. ಎಂಕ್ ಆತ್ ಇಷ್ಟ ಆಂಡ್. ಒರ ಉಲಾಯಿ ಪೋದು ಪಿದಯಿ ಬೊಕ್ಕ ಬತ್ತುಂಡಲ ಮಲ್ಲೆ ಜ್ವರ ಪೋಕಂದ ಅವೊಂದುಂಡು. ಎಂಕ್ ಖುಷಿ ಆತುಂಡು ನೆನ್ ಪೂರ ತೂದು. ಅಂಚ ಬಾಯ್ ಫ್ರೆಂಡ್ಸ್, ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. ಬಾಯ್.